Hi. Hi guys, welcome back to my YouTube channel. ಮಾತೆರ್ಲ ಎಂಚೊಲ್ಲರ್ ಯಾನಂತು ಮಸ್ತ್ ಸೌಖ್ಯ ಉಲ್ಲೆ. ದಾದ ಪಂಡೆ ಯಾನ್ ನೆಟ್ಟ್ ಪಾತೆರೊಂದಿತ್ತೆ ಬಟ್ ಅವು ಮೇರ್ ಫಾಸ್ಟ್ ಪೋವೊಂದಿತ್ತೆರ್ ಬೆದ್ರಾಗ್ ಬರ್ಸ ಬರ್ಪುಂಡು ಪಂದ್. ಅಂಚ ಅವು ಪೋಪುನ ಸೌಂಡ್ ಗು ಪಂಡ ಗಾಲಿ ಬೀಜೊಂದಿತ್ತುಂಡತೆ ಬರ್ಸ ಬರಿಯೆರೆಲ ಆದಿತ್ತ್ಂಡ್ ಮುಗಲಾದಿತ್ತ್ಂಡ್ ಅಂಚ ಜೋರು ಗಾಳಿದನೆ ಸೌಂಡ್ ಬರೊಂದಿತ್ತ್ಂಡ್ ಯಾನ್ ಪಾತೆರೊಂದಿತ್ತಿನ ದಾಲ ಕೇನೊಂದಿಜ್ಜಂಡ್ ಸೋ ಅಂಚ ಕಶಿಲ ಹಾಯ್ ಪಂಡೆ. ಯಾನ್ ನೆಟ್ಟ್ ಅವ್ವೆ ಪನೊಂದಿತ್ತೆ ಯಾನ್ ಪಾತೆರೊಂದಿಪ್ಪುನ ದಾಲ ನಿಕ್ಲೆಗ್ ಕೇನಂದ್ ಪಂದ್ ಆತ್ ಫಾಸ್ಟ್ ಪೋವೊಂದುಲ್ಲೆರ್ ಪಂದ್ ತೆಲ್ತೊಂದು ಪನೊಂದಿತ್ತೆ. ದಾದ ಪಂಡ ಉಂದು 14 ತಾರೀಕ್ ಇನಿ ಸಂಡೆ ಅತೆ ಅಂಚ ಐಕ್ ದುಂಬುದ ಸಂಡೆದ ವ್ಲೋಗ್ ಒಂತೆ ಮಂತುದಿತ್ತೆ ಐರ್ದ್ ಬೊಕ್ಕ ಎಂಕ್ ಒಂತೆ ಹುಷಾರಿಜ್ಜಂಡ್ ಯಾನ್ ಐಟ್ ವ್ಲೋಗ್ ಡ್ ಪಂತೆ ಐಕ್ ಯಾನ್ ಅವು ವ್ಲೋಗ್ ನು ಈ ವೀಡಿಯೋ ವ್ಲೋಗ್ ದೊಟ್ಟಿಗೆ ಆಡ್ ಮನ್ಪುವೆ ನಿಕುಲು ತೂದು ಬಲೆ ಐರ್ದ್ ಬೊಕ್ಕ ನಿಕ್ಲೆಗ್ ಯಾನ್ ಬೆದ್ರಡ್ ತಿಕ್ಕುವೆ. ಹುಷಾರಿಜ್ಜಿ ಪಂಡ ಜ್ವರಲ ಶೀತಲ ಆದಿತ್ತಿನತೆ ಯಾನ್ ಆ ವ್ಲೋಗ್ ಡ್ ಪಂತೆ ಜ್ವರ ಶೀತ ಮೂಂಕುಡು ಮೂಂಕು ಪೂರ ಕಟ್ಟೊಂದಿತ್ತುಂಡು ಬೊಕ್ಕ ಎಂಕ್ ಆನಿ ಒಂತೆ ನೆನಪುಲ ಆಯಿಜಿ ಬೊಕ್ಕ ಬಯ್ಯಾನಗ ನೆನಪಾನಗ ಎಂಕ್ ಜೋರು ಬಂಜಿ ಬೇನೆ ಸುರು ಆಂಡ್ ಅಂಚ ನಿಕ್ಲ ವ್ಲೋಗ್ ತೂವೊಂದು ಬಲೆ ಯಾನ್ ನೆಟ್ಟ್ ಪಾಡ್ದಿಪ್ಪೆ ಆಡ್ ಮಂತುದಿಪ್ಪುವೆ ತೂವೊಂದು ಬಲೆ. ಇನಿ ಸಂಡೇ ಎನ್ನ ವಾಯ್ಸ್ ಚೇಂಜ್ ಆದಿಪ್ಪು ಕೋಲ್ಡ್ ಆತುಂಡು ಸೊ ಅಂಚ ಇಗ್ನೋರ್ ಮನ್ಪುಲೆ. ಯಾನ್ ಇತ್ತೆದ ಐತ ವೀಡಿಯೋ ಮಂತೆ ಸುರು ಮಂತ್ರೆ ಪಂಡ ಬೊಲ್ಪು ಆಂಡ್ ಬೊಲ್ಪು ಇತ್ತೆ ಒಂಜಿ 8 ಗಂಟೆ ಆಂಡ ಅಂದ್ ಎಣ್ಮರೆ ಆವೊಂದು ಬತ್ತುಂಡು. ಅಂಚ ಬಾಲೆಗ್ ಮರ್ದ್ ರೆಡಿ ಮಂತೆ ಬೊಕ್ಕ ಬೆರ್ಲ ಬಾಲೆಲ ಒಲ್ಲೆರ್ ಕೇಂಡ ನಿಕ್ಲೆಗ್ ಗೊತ್ತುಲ್ಲೆ ತೋಜಾಪೆ. ಮುಲ್ ಟ್ಯಾಂಕಿ ತೋಜೊಂಡುಂಡತೆ ಅಲೆ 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 ಟ್ಯಾಂಕಿ ಕ್ಲೀನ್ ಮಂತೊಂದುಲ್ಲೆರ್ ಐಟ್ ಕೆಸರ್ ಆತುಂಡು ಅಂಚ ಉಂದು ತೂಲೆ ಮಿತ್ತ್ ಪೋತುಂಡು ಬಲ ಬಿಲ್ಲು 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 ಬಿಲ್ಲು. ಬರ್ಸ ಬರ್ಪುಂಡು ತೋಜಿಂಡೆ ಬರ್ಸ ಬರೊಂದುಂಡು. ಎನ್ನ ದಾಲ ಬೇಲೆ ಆತಿಜಿ ಗೈಸ್ ಲಕ್ನ ಲೇಟ್ ಏಲರೆ ಆತು ಲಕ್ನಗ ಇಂಚ ಮುಸುಂಟು ಇಂಚ ಉಂಡು ಬಾತುದುಂಡು ಲಕ್ಕ. ಕಶಿಗ್ ಮರ್ದ್ ತೂಲೆ ಗೈಸ್ ಚಿನ್ನದ ಮಾತ್ರೆ ನೆಕ್ಕ್ ಚಿನ್ನದ ಮಾತ್ರೆ ಪಾಡ್ದ್ ಕೊರೊಡು ವಾ ಬುಲಿಪು ಇತ್ತೆ ಸುಮಾರು ಬುಲಿಪಿ ಮರ್ದ್ ಕೊರ್ನಗ ಅಲ್ಪಡ್ದ್ ಜಪ್ಪಡು ಆಡ್ದ್ ಬೊಕ್ಕ ಎಂಕ್ಲ ಮರ್ದ್ ಕೊರ್ಪ ಇತ್ತೆ ಐತ ಪಂಡ ಯಾನ್ ಕಾಫಿ ಪರೋನಿತ್ತೆ. ನೀಕ್ಷಾ ಪಿದಯೂರ್ದ ಕಾಫಿದ ಪೊಡಿ ಕೊರ್ದಿತ್ತೆರ್ ಸೊ ಅಂಚ ಐನ್ ಪರೋಂದುಲ್ಲೆ ಯಾನ್. ಅಂಚ ಗೈಸ್ ಕೋಲ್ಡ್ ಆದ್ ಉಸಿರಾಡ್ಯೆರೆ ಆವೊಂದಿಜ್ಜಿ ಎಂಕ್ ದಮು ಕಟ್ಟುಂಡು. ಸಾಂಗ್ ದೆಕ್ಕ ನ್ಯೂಸ್ ದೀತೆರ್. ಒಂಜಿ ಕುಂಟುಲು ಉಂಗೊಂದಿಜ್ಜಿ ಗೈಸ್ ಬರ್ಸ ಬರ್ಪುಂಡು ಬರ್ಸ ಬರೋನುಂಡು ಒಂಜಿ ಕುಂಟ್ಲ ಉಂಗುಜಿ. ಅಂಚ ಪೂರ ಪಿದಯಿಡುಂಡು ನನಲ ಇನಿ ಇನಿತ ಕುಂಟು ಅರ್ದಿಜ್ಜಿ ಅರ್ದ್ ನಾವು ಎಂಚಿನ ಆಪುಂಡು ಗೊತ್ತಿಜ್ಜಿ. ಬೊಕ್ಕ ಕಾಫಿ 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 ಬೊಕ್ಕ ದಾಯ್ತ ಯಾನ್ ವ್ಲಾಗ್ ಮನ್ಪಂದೆ ಸುಮಾರು ದಿನ ಆಂಡ್ ಹುಷಾರಿಜ್ಜಿ ಜ್ವರ ಶೀತ ತೆಮ್ಮ ಉಂದೇ ಆಂಡ್. ಮೂಲು ಬರ್ಸ ಬರ್ಪುಂಡು ಅಮ್ಮನಕುಲಂಚಿ ಬರ್ಸರಿಜ್ಜಿ ಅಮ್ಮ ನಾಯಿಗ್ ನೆರ್ಲೆಕ ನೆರೊಂದುಲ್ಲೆರ್ ಬರ್ಸ ಮೆಗ್ದಿ ಪನೊಂದುಲ್ಲಲ್ ಇಂಚಿಡ್ದ್ ಅಂಚ ಅಂಚಿ ಕನಿ ಮಂತ್ ಕೊರೊಡಿಗೆ ನೀರಂಡ್ಲ ಪಾಡ್ ತೋಡುಗು ಪಂದ್. ಅಂಚ ಕೊಡೆ ಯಾನ್ ಐಕ್ ನೆರಿಯೆ ಕನಿ ನಿನ್ನ ಅಜ್ಜನೆ ಮಂತ್ ಕೊರ್ಪುನ ಮುಲ್ತಾಡಿ ಎಂಚಿನ ಕನಿ ಮಂತ್ ಕೊರ್ಪುನ ಪಂದ್. ಸೊ ಕಾಫಿ ಎಕ್ಕಡ್ ಮಂತ್ ದೀತೆ ಗೈಸ್ ಚೌಲಿ ಆಂಡ್. ಅಂಚ ಗೈಸ್, ಓಕೆ, ಯಾನ್ ನೆಕ್ಸ್ಟ್ ನಿಕ್ಲೆಗ್ ಬುಕ್ಕ ತಿಕ್ಕುಬೆ. ನನ್ನ ನಿಕ್ಲೆಗ್ ನೆಕ್ಸ್ಟ್ ಅತ್ತಿನಲ ನನ್ನ ನಿಕ್ಲೆಗ್ ಬುಕ್ಕ ತಿಕ್ಕುಬೆ. ಉಂದು ನೆಕ್ಸ್ಟ್ ಸಂಡೇ ವ್ಲಾಗ್ ಅಡೆಗೆ ಎಂಡ್ ಮಂತಿದೆ. ಕೋರ್ದಂಗಡಿಗೆ ಬತ್ತಿದ ಗೈಸ್, ಕೋರಿದ ತೊಂದರೆ ಪಂದ್ ಅಲ್ಲೇ ಉಲ್ಲೇರಾರು. ಸೊ ಅಂಚ ಮಾರ್ಕೆಟ್ ದಡಿ ಬತ್ತದ ಕೋರಿದ ತಣಿಯರೆ. ಕೋರ್ದಂಗಡಿಗೆ ಬರ್ಪುನೆಕ್ ದುಂಬು ಲೈಟ್ ವೇರ್ದು ತೊಂಡೆ ಗೈಸ್. ರಡ್ಡ್ ಟೀ ಗೈಸ್, ರಡ್ಡ್ ಟೀ ಶರ್ಟ್, ಒಂಜಿ ಪ್ಯಾಂಟ್ ತೊಂಡೆ. ಬರ್ಸ ಗುಂಗುಜಿ ಅಂಚ. ಏ ಮೆಲ್ಲ ಪೋಲೆ ಮಾರೆ ಮುಳು ಪೋಪೆಂದು ಬರ್ಪೇರು ಗಾಡಿ. ಅಂಚ ಗೈಸ್, ನೆಕ್ಸ್ಟ್ ಆಯ್ತು ತಂದು ಬಂದು ತೋಚ್ಪಾಗಿ ಬಲಿಪಿ. ಬೈಕ್ದ ಟೈರ್ಗ್ ಒಂತೆ ಗಾಳಿ ಪಾಡ್ದ್ ಬಸ್ ಸ್ಟ್ಯಾಂಡ್ ದ ಇಡೆ ತಿರ್ತುಡು ಎಸ್ಸ್ ಎಂಚಿನನ ಒಂಜಿ ಶಾಪ್ ಉಂಡು. ಅಲ್ಪ ಎಂಕ್ಲ ಹೆಲ್ಮೆಟ್ ಲ ರೈನ್ ಕೋಟ್ ಲ ದೆತ್ತೊಂಡ. ಎಸ್ಸ್ ಎಮ್ಮ್ ಕೆ ಪಂದ್ ಶಾಪ್ ತೂಲೆ, ತೋಜಾವೆ ಅವ್ವೆ. ಬಸ್ ಸ್ಟ್ಯಾಂಡ್ ತಿರ್ತ್ ಜಪ್ಪುನಗ ರೈಟ್ ಸೈಡ್ ಉಂಡು ಎಸ್ಸ್ ಎಮ್ಮ್ ಕೆ ಪಂದ್ ಶಾಪ್. 1690. ಇದು ಡುವಲ್ ವೈಸರ್ ಸೈಜ್ ಮತ್ತು ಚೀಕ್ ಪ್ಯಾಡ್ಸ್ ರಿಮೂವೇಬಲ್ ಎಲ್ಲ ಮಾಡ್ಬೋದು, ರಿಮೂವ್ ಮಾಡಿ ವಾಶ್ ಮಾಡಿ. ಹಾಯ್, ಎಂಕ್ಲ ಇಲ್ಲಡೆ ರೀಚ್ ಆಯ. ಅರ್ದು ಬುಕ್ಕ ದಾಲ ದೆತೊಂದಿಜ. ಹೆಲ್ಮೆಟ್ ಬೊಕ್ಕ ಉಂದು ರೈನ್ ಕೋಟ್ ದೆತೊಂಡ. ದೆತೊಂದು ಬೊಕ್ಕ ಅಂಚೆನೆ ಸೀದಾ ಬತ್ತ ಫ್ರೈಡ್ ರೈಸ್ ತಿಂದುದು. ಎನ್ನ ವಾಯ್ಸ್ ಒಂಥರ ಕಟ್ ಲೆಕ್ಕ ಆಪುಂಡು ಗೈಸ್. ಅಂಚ ಅರ್ದ್ ಬೊಕ್ಕ ದಾದ, ಅವೇ ಫ್ರೈಡ್ ರೈಸ್ ತಿಂದು ಎಂಕ್ಲ ಬತ್ತ. ಬೊಕ ಒಂಜಿ ಲಿಪ್ಸ್ಟಿಕ್ಲ ಬೊಕ್ಕ ಮಾಯಿಶ್ಚರೈಸರ್ಲ ದೆತೊಂಡೆ ಅತೆ, ಬೇತೆ ದಾಲ ಇಜ್ಜಿ. ರೈನ್ ಕೋಟ್ ಮೊಕುಲು ಉಂದೆ ಏನ ಪಂಡ water fighter by zeal, zeal ದಕ್ಲ್ನ. ಎಡ್ಡೆ ಉಂಡು ಪಂಡೆರ್, ಬೊಕ ದಾದನ ಗೊತ್ತುಜ್ಜಿ. ಬೊಕ್ಕ ಹೆಲ್ಮೆಟ್ ಉಂದು ಗೈಸ್. ಎಂಕೊಂಜಿ ಹೆಲ್ಮೆಟ್ ಆವೊಡಿತ್ತುಂಡು. ಎಂಡ ಇತ್ತಿನ ಹೆಲ್ಮೆಟ್ ಅವು ಮೆಗ್ದಿನವು, ದುಂಬುದ ಇತ್ತುನೆ. ಯಾನ್ ಅಲ್ಪರ್ದ್ ಮೆಗ್ದಿಡ ಕೇಂದ್ ಕೊನೊತಿತ್ತೆ. ಆಲ್ ಪೊಸ ಗಾಡಿ ದೆತ್ತಲತೆ, ಸೊ ಅಂಚ ಅಲೆಗ್ ಪೊಸತ್ ಕೊರಿಯೆರ್. ಆ ಕತ್ತಿ ಅಲೆಲ್ ಟಿವಿದ ಮಿತ್ತ್ ಆ ಆ ಟಿವಿದ ಮಿತ್ತ್. ಅಂಚ ಅಲ್ಡ ದುಂಬುದ ಒಂಜಿ ಸೆಕೆಂಡ್ ಹ್ಯಾಂಡ್ ಗಾಡಿ ಇತ್ತಿನತೆ, ಐಕ್ ಒಂದು ಹೆಲ್ಮೆಟ್ ಒಂಜಿ ದೆತೊಂದಿತ್ತಲ್, ಐನ್ ಯಾನ್ ಕೊನತುದೆ. ಅಂಚ ಅವು ಎಂಕ್ ಲೂಸ್ ಆಪುಂಡು. ಬೊಕ್ಕ ಅವು ಸೈಡ್ ಡ್ ಫುಲ್ಲ್ ಬುಡ್ತುಂಡು ಐತ ಗಮ್ಮು. ಬೊಕ್ಕ ಕನ್ನಡಿಲ ಲೂಸ್ ಆದಿತ್ತುಂಡು. ಕನ್ನಡಿ ಬೋಡಾಂಡ ಟೈಟ್ ಮಂತುದೊಲಿ. ಅವು ಫುಲ್ಲ್ ಯಾನ್ ಪಾಡ್ದ್ ದೆಪ್ಪುನಗ ಅವು ಫುಲ್ಲ್ ಉಲಯಿದ ಸ್ಪಾಂಜ್ ಇಜ್ಜೆ ಪೂರ ತಿರ್ತ್ ಬೂರ್ದುಂಡು. ಸೊ ಅಂಚ ಒಂಜಿ ಹೆಲ್ಮೆಟ್ ದೆತೊನ್ಗ ಪಂದ್ ಹೆಲ್ಮೆಟ್ ದೆತೊನ್ನಿ. ಬೊಕ ಆಯ್ತು, ಎನ್ನ ಗಂಜಿ ದಾಯ್ತ ಆತುಂಡು ಗೊತ್ತುಜ್ಜಿ. ಅರಿ ಪಾಡ್ದ್ ಪೋತೆ, ದಾಯ್ತ ಆತುಂಡು ತೂವೊಡು. ಕುಂಟಾರ್ದ್ ದಾತುಜಿ ಇಂಬೆರ್ ಕೋರಿ ಕ್ಲೀನ್ ಮಂತೊಂದುಲ್ಲೆರ್ ಅಂದ್. ಬೊಕ್ಕ ಅವು ಹಾಳಾಪುಂಡತೆ, ಅಂಚ ಕಜಿಪು ಮನ್ಪೆರೆ. ಗಂಟೆ 12 ಆಂಡ್. ಎನ್ನ ನನಲ ಗಂಜಿ ಬೈತಿಜಿ. ಎಂಕ್ ಬಡವೊಂದಿಜ್ಜಿ. ಯಾನ್ ಫ್ರೈಡ್ ರೈಸ್ ತಿಂದೆ ಅಂಚ. ಅಂಚ ಗೈಸ್, ಓಕೆ. ಟ್ಯಾಕ್ಟರ್ ಬತ್ತುದಿಜ್ಜಿ ನನಲ. ಎಂಕ್ಲ ಪೋದು ಬತ್ತಿನ ಆಂಡಿಜಿನ. ಬೊಕ್ಕ ಟ್ಯಾಕ್ಟರ್ ಫುಲ್ಲ್ ದತ್ತ್ ಬೊಕ್ಕ ಪೋಯೆರೆ ಮಧ್ಯಾಹ್ನಕ್ಕ ಬರ್ಸಲ ಬರ್ಪುಂಡು, ಉದಾಸೀನ ಆಪುಂಡು ಮಧ್ಯಾಹ್ನಕ್ಕ ಪಿದಡ್ರೆ. ಅಂಚ ಬೊಲ್ಪುಗೆರ ಪೋದು ಬತ್ತಿನೆಟ್ ಪೂರ ಆಂಡ್ ಬೇಲೆ. ಬೊಕ ರಡ್ಡ್ ಒಂಜಿ ರಡ್ಡ್ ಒಂಜಿ ಐಟಮ್ ದೆತೊನ್ಯರೆ ಇತ್ತ್ಂಡ್. ಸೊ ಐನ್ಲ ಮರೆತೆ. ನಿಕ್ಲೆಗ್ ಉಂದು ದೆತೊನ್ನ ತೋಜಾದಿಜತೆ, ಎನ್ನ ನೈಟ್ ವೇರ್ ಡ್ರೆಸ್. ಅವು 100 ರೂಪಾಯಿದ ಗೈಸ್, 300 ರೂಪಾಯಿದ ತಂಡೆ. ಒಂಜಿ ಪ್ಯಾಂಟ್ ಅವೇ ಕಡೆ ಪಂಡೈತೆ. ಒಂಜಿ ಪ್ಯಾಂಟ್ಲ, ಎರಡು ಟೀ ಶರ್ಟ್ಲ. ಒಂದೇ ಒಂದು ಪ್ಯಾಂಟ್ ಗೈಸ್, ಬ್ಲ್ಯಾಕ್ಲ ವೈಟ್ಲ ತಂಡೆ ಪ್ಯಾಂಟ್. ಬೊಕ್ಕ ಬೊಕ್ಕ ಒಂದೊಂಜಿ ಟೀ ಶರ್ಟ್, ಇಂದು ಕಲರ್, ಇಂದು ಕಲರ್ ಎಂಡೆ ಇಜ್ಜಾಂಡ್ ಇತ್ತು, ಉಂಡು. ಬಟ್ ಅವು ಇತ್ತೆ ಮರಿಯಲಗ್ ಉಂಗು ಒಂದೇ ಇಜ್ಜಿ. ಆ ಫ್ಯಾನ್ಗ್ ಪಾಡೊಡು ರಾತ್ರೆ ಅಂಚ. ಬೊಕ ಒಂಜಿ ಗ್ರೀನ್ ಕಲರ್ ದೆತೊಂಡೆ. ಉಂದೊಂತೆ ಪಾಮಚಿ ಕಲರ್. ಉಂದು ಡಾರ್ಕ್ ಗ್ರೀನ್ ದೆಲಕ್ಕ ಉಂಡು. ಡಾರ್ಕ್ ಲತ್ತಂಚಿ ಲೈಟ್ ಗ್ರೀನ್ ಲತ್ತಂಚಿ ಅಂಚ ಅಂಚ. ಬೊಕ ಐತೆ ಗೈಸ್, ಎನ್ನನ ನಿಕ್ಲೆಗ್ ಟ್ಯಾಕ್ಟರ್ ಬರ್ತದ್ ದಪ್ಪುನಗ ತಿಕ್ಕುವೆ. ಓಕೆ, ಬಾಯ್. ಹಾಯ್ ಗೈಸ್, ಎಕ್ಕಡ್ ವ್ಲಾಗ್ ಬುಕ್ಕ ಮನ್ಪೆ ಪಂದು ಬೊಕ್ಕ ನೆನಪೆಜ್ಜಿ. ವನಸ್ ಆಂಡ್. ವನಸಾದ್ ಇತ್ತೆ ಗಂಟೆ 4:33 ಆಂಡ್. ಸೊ ಟ್ಯಾಕ್ಟರ್ ಬತ್ತುದುಂಡು. ಅಲ್ಪ ಬೊಟ್ಟುದ ಕಂಡ ಒಂಜಿ ದತ್ತೊಂದುಲ್ಲೆರ್. ಅರ್ದೊಕ್ಕ ಅಕ್ಲ್ನ ಪಿರೊಂಜಿ ಕಂಡ ಉಂಡು. ಅರ್ದೊಕ್ಕ ನಮ್ಮ ನಮ್ಮ ದಪ್ಪುನಗ ರಾತ್ರಿ ಆಪುನ ಗೊತ್ತಿಜ್ಜಿ ದಾಯ್ತಂದು. ಸೊ ಇತ್ತೆ ಕಜಿಪುಗು ಕಡೆಕ್ಕ ಪಂದು ರೆಡಿ ಮಂತೊಂದಿತ್ತೆ. ಕೋರ್ದ ಕಜಿಪು ಕಡೆ ಕೋಳಿ ಕೊನತ್ತೆರ್ ಐಕ್. ಬೊಕ್ಕ ದಾಯೆ ಇತ್ ಬೇಗ, ಯಾನ್ ಇತ್ ಬೇಗ ಏಪಲ ಮನ್ಪುಜಿ. 5 ಗಂಟೆರ್ದ್ ಬೊಕ್ಕನೆ ಮನ್ಪುಜಿ ಕೋರ್ದ ಕಜಿಪು ಐತಾರ. ಇನಿ ದಾಯೆ ಪಂಡ ಮಿಕ್ಸಿ ಬೊಟ್ಟುದ ಬೊಟ್ಟುಗು ಬೋಡಿಗೆ ಬೊಟ್ಟುದ ಮಿಕ್ಸಿ ಚೇ ತಿರ್ತ್ ಪಾಡ್ದ್ ಹಾಲ್ ಮಂತ್. ಸೊ ಅಂಚ ಬೇಗ ಕಡೆದ್ ಕೊರು, ಎಂಕ್ ಮಿಕ್ಸಿ ಬೋಡು. ಎಲ್ಲೆ ಬೊಲ್ಪು ಚಾಕ್ ಅಡ್ಡಿಗ್ ಕಡೆಯರೆ ಉಂಡು. ಸೊ ಅಂಚ ಬೇಗ ಕಜಿಪು ಕಡೆದು ಕೊರು ಪಂಡೆರ್. ಅಂಚ ಕಡೆವೊಂದಿತ್ತೆ. ಇತ್ತೆ ಕಂಡ ಎಂಚ ಉಂಡು, ಬೊಕ್ಕ ಎಂಚ ಆಪುಂಡು ಯಾನ್ ನಿಕ್ಲೆಗ್ ತೋಜಿಪಾವೆ, ತೂಲೆ. ಹಾಯ್ ಗೈಸ್, ಕೋರಿಗೊಂಜಿ ಕಡೆದಾಂಡ್. ಬೊಕ್ಕ ಕೋರಿಲ ಬೇತಿನಂಚೆನೆ ತೋಜಪ್ಪ ನಿಕ್ಲೆಗ್. ಬೊಕ್ಕ ಬೊಟ್ಟುದ ಕಂಡಲ, ಇಪ್ಪೆದ ಕಂಡಲ ದತ್ತದ ಒಂದು ಬತ್ತನ. ನೆಕ್ಸ್ಟ್ ನಮ್ಮ ತೋಜಾವೆ ನಿಕ್ಲೆಗ್. ಇಲ್ಲ, ಇತ್ತೆ ಕೋರಿ ಕಜಿಪು ಬೇಗ ಆವೊಡುಂದು ಯಾನ್ ಕಾತೊಂದುಲ್ಲೆ. ಆಂಡ್, ಬೆಯ್ಯೊಂದು ಬತ್ತನ. ನನ ಒಂತೆ ಬೆಯ್ಯರುಂಡತೆ. ತೂಲೆ ಗೈಸ್, ಈತ್ ಬೇಯ್ತುಂಡು. ಬೊಕ್ಕ ಅರೆಪುಲ ಆತ್ಂಡ್. ತೂಲೆ, ಅರೆಪುಲ ಕಡೆದಾತುಂಡು. ನಾ ಬೇತೆ ಹಿಡ್ದಕ್ಕ ಕಡೆತನೆ ಎಕ್ಕ ಪಾಡೊಡು. ಅಂತೆ ಬೆಯ್ಯರುಂಡು. ಮುಚ್ಚಳ ದೀದ್ ಬೇಕಾಗ. ಗೈಸ್, ಎಲ್ಲೆಲ್ಲ ಜೋಕುಲು ಪೂರ ಕೆಸರಡ್ ಗೊಬ್ಬೊಂದುಲ್ಲ. ನೇ ಮೂಲೊಂಜಿ ಎಲ್ಯ ಬಾಲೆ ಉಂಡು. ಒಲ್ಲೆರ್ ಅಲೆ ಮುಲು. ಈ ನೆತ್ತ ಟ್ರ್ಯಾಕ್ಟರ್ ಒಟ್ಟಿಗೆ ಮುಕುಲ್ಲ ಒಟ್ಟಿಗೆ ದತ್ತೊಂದುಲ್ಲೆರ್. ಸತ್ಯ, ಗ್ಯಾಸ್ಟ್ರಿಕ್ ಜಾಸ್ತಿ ತಿನ್ನೋಡ್ತಿ, ಬಂದು ಕಟ್ಟದ. ವಂಶಿನ ಮುರ್ಕದಿಯೆರ್. ಒಂದೇ ಪ್ಲೇನ್, ಎರಡು ಪ್ಲೇನ್ ಅಲ್ಲೇ. ಚಿಕ್ಕಿ ಎತ್ತಿನ ನಿನ್ನದ. ಪಾಟ್ ದಾನಿರಿ ಅಡ್ಡ ದಿಪ್ಪಿಯ, ಅಡ್ಡ ದಿಪ್ಪಿಯ. ಎಂಜಿನ ಈ ಮಲ್ಲ ವಿಶ್ವ ಸುಂದರಿಯ. ಐಟ್ ಕಲೆ ಆತುಂಡು ಕೆಂಪು ಕೆಂಪಲ್ಲ. ಹಬ್ಬ. ಹಲೋ ಗಾಯ್ಸ್, ಮುದ್ದೆ ತಿನ್ನೋದಿಲ್ಲ, ತಿಂತೀನಿ ಕಂಡ್ರೆ. ಎನ್ನ ಮಾಮುನ ಮಗೆ ಮೈತ್ರಿ ಎನ್ನ ಪಂಡ ಎನ್ನ ಮಾಮುಲ್ಲೆರತೆ ಆರ್ನ ಮೆಗ್ಗೆನ ಮಗೆ. ಆರ್ ಆಯೆ ಎಂಕ್ ಎಂಚ ವ್ಲಾಗ್ ಮನ್ಪೊಡು, ಬ್ಯಾಕ್ ಕ್ಯಾಮರಾ ವ್ಲಾಗ್ ಮನ್ಪೊಡು ಪಂದ್ ಪಂಡ್ದ್ ಕೊರೊಂದಿತ್ತೆ ಎಂಕ್. ಎಂಕ್ ಅಂಚ ಆಪುಜಿ ಮನ್ಪೆರೆ. ಟ್ಯಾಕ್ಟರ್ ಬರ್ತದೆ ಕೊಡಿ. ಮೇಲ್. ಹಾಯ್ ಗಾಯ್ಸ್ಗೆ. ತೋಡುವೇರಿ ಆಮ. ಹಾಯ್, ಕಾಂಟೆಂಟ್ ಮಲ್ಪುನೆ ಕಾಂಟೆಂಟ್. ನಮ್ಮ ಯಜಮಾನರು ಬರಿಗೆತ್ತೊಂದಲ್ಲೇರು. ಎಲ್ಲ ಕಾಜಿಪ್ಪು ಪಾಯಸ ಅಣ್ಣ ಅಂದ್ ಗೈಸ್. ಅರ್ಧೋಡು ಬುಡ್ದು ಬರ್ತದೆ ಅವಳು ಅಂತಲೇ ಮೊಲು. ಹಾಯ್ ಮಂಬ್ಳು ಬಾಬು, ಪ್ಲಂಕಿಶ್ ಕೊಲ್ಲೆ ಬಂಗಾರ. ನಾನು ಅಡುಗೆ ಸ್ಲೋ ಇದು ಪೋದಿತ್ತೆ ಗೈಸ್. ಕೋರಿ ಕೊರ್ದ ಕಜಿಪು ಬೇಯೋ ಒಂದಿತ್ತಂಡು. ಬೊಕ್ಕ ಬೇಡ ಕೂಪ ಗ್ಯಾಸ್ ಮೆಲ್ಲ ಆಫ್ ಮಂತ್ ಬಲ್ಲೆ ಅಂತಂದು. ಸೊ ಆಫ್ ಮಂತ್ ಇತ್ತೀರು, ಬೇಯ್ತದಂಡೆ. ಮತ್ತು ರೇಕು ಪಾಡೋ ಒಂದಲ್ಲ. ಲೈಟ್ ಬಾರ್ದಿಜಿ, ಲೈಟ್ ಬಾರ್ದಿ. ಅಬ್ಬಾ, ಕಲ್ತ ಬಲ್ತಂದತ್ತು ಬೊಡಿದು ಬೋಣು. ಅಂತಲೇ ತಿಕ್ ಅಂಚೆ ಗೈಸ್. ಅಂತೆ ನೀರು ಮಂತನೆ ದಯ ಪಂಡ ಎಲ್ಲೆಗೆ ಎಂಕ್ಲೆಗ್ ಬುತ್ತಿಗ್ಲಾವಡು. ಬೊಕ್ಕ ಮೇರು ಇಲ್ಲಡೆ ಬರ್ತದೆ ಉನ್ಪೆರತೆ. ಬೊಕ್ಕ ಕೊದಿನಾಗ ಸರಿ ಆಪುಂಡು. ನಾನೊಂಜಿ ಉಪ್ಪು ತೂವೊಡು ಒರ ಕೊದಿಯಾಡು. ಸೊ ಎಂಕ್ಲ ಒಂಜಿ ಗಂಟೆ ದತ್ತೊಂದುಲ್ಲೆರ್ ಪಂಡತೆ ಈ ಕಡೆ ಹೀರೋ ಹೊಡಿತಾರೆ ಬಾಬಾ. ಆಯ್ತಾ? ಹಾಂ, ಓ ತೋಟ ತೋಜಾ ಕಜಿ ಪಾಂಡ್ ಗೈಸ್. ಉಪ್ಪು ಅಂತ ಚಪ್ಪೆತ್ತುಂಡು. ಉಪ್ಪು ಪಾಡ್ದು ಇತ್ತೆ ಆಫ್ ಮಂತ್ ಒಂದಲ್ಲ ಆಫ್ ಮಂತೆ. ರಾತ್ರಿ ಒಣಸ್ ಮಲ್ಪುನ ಮಾತ್ರ ಬೇಲೆ. ಸೊ ಎನ್ನ ಬೇಲೆ ಪೂರ ಮುಗಿಂಡು. ಮೀಯೋಡು ಬಚ್ಚು ಮೀಯರ್ ನಾ ಬತ್ತದವಡು. ಅಂಚ ಕತ್ತೆ ಗೈಸ್ ಪೂರ. ಕಜಿಪ್ ಮನ್ಪುರು ಉದಸ್ಸಿನ ಹಾಕೊಂಡಿಲ್ಲ ಈ ಥರ ಕೋರ್ದ ಕಜಿಪ್ ಮನ್ಪುಡು ಉದಸ್ಸಿನ. ಎಚ್ಚಿಕ್ಕೋಡೆ ಅನ್ಪೆ. ಒಂಜಿ ಕಂಡ ದತ್ತು ದಾಂಡು, ಪಿರೊಂಜಿ ಕಂಡಗ್ ಎಲ್ಲ ದಪ್ಪ ಪಂಡೆ ಪಂಡೆರಾರ್ ದಪ್ಪುನಾರ್. ದಾಯೆ ಪಂಡ ದಾಯೆ ಪಂಡ ಇತ್ತೆ ಅರ್ಧ ದತ್ತದ ಬೊಕ್ಕ ಕತ್ತಲೆ ಆಪುಂಡು ಅಂಚ. ಸೊ ಬೊಕ್ಕ ಎಲ್ಲೆ ದಪ್ಪೆ ಪಂಡೆರ್, ಅಂಚ ಪೋಯೆರ್. ಟ್ಯಾಕ್ಟರ್ಲ ಪೋಂಡು, ಅರ್ಲ ಪೋಯೆರ್. ಅಂಚ ಒಂಜಿ ಅಪ್ಡೇಟ್ ಕೊರ್ಕ ಪಂದ್. ಅಕ್ಕಿ ಗೈಸ್, ಎಂಕ್ಲೆ ಬುಕ್ಕ ತಿಕ್ಕುವೆ. ಹೈ ಗೈಸ್, ರಾತ್ರಿ ಆಂಡ್, 7:30 ಆಂಡ್. ಯಾನಿತ್ತೆ ಎಂಕ್ಲಿತ್ತೆ ಇಡೆಗ್ ಕರಗಜ್ಜನಾಡಿ ಪೋಂದುಲ್ಲ. ಮೊನ್ನೆ ನಿಂಕ್ ಪೋಯಿನ ವಾರಡ್ ಹುಷಾರಿಜ್ಜಂಡತೆ. ಸೊ ಅಂಚ ಎಂಕ್ಲೊಂಜಿ ಪರಕೆ ಬಂದಿತ್ತ, ಬಂಜಿ ಬೇನೆ ಕಡಿಮೆ ಆವೊಡು. ಸೊ ಅಂಚ ಅಜ್ಜಾಗ ಒಂಜಿ ಕ್ವಾರ್ಟರ್ಲು ಬೊಕ್ಕ ಚಕ್ಕುಲಿಲ ದೀದ್ ಬರ್ಕ ಪಂದ್. ಅಂಚ ಎಂಕ್ಲಿತ್ತೆ ಪಿದಡುಮಲ್ಲ, ಮೊಕ್ಲು ಪೋಯೆರ್ ಅಂಗಡಿಗ್ ಚಕ್ಕುಲಿ ಕೊನೊದಿರ ಪಂದ್. ಬೊಕ್ಕ ಯಾನಿತ್ತೆ ಪಿದಡುಮಲ್ಲ. ಬಲೆ ಪೊಯ್ ಬೇಗ ಪೋದು ಬರ್ಕ, ಕತ್ತಲೆ ಆಂಡ್, ಏಲರೆ ಆಂಡತೆ. ಅಂಚ ಬೇಗ ಪೋದು ಬರು. ಬಲೆ ಪೋಯ್. ತೋಜುಂಡ? ಅಲ್ಲೇ ಬತ್ತಿ ಪೂರಲೆ ಪೈಪ್ದಲ್ಲ ಇಡು ಮಲ್ಲು ಮಿತ್ತಡು ಮಿತ್ತಡು ಕಚ್ಚಿ. ಲೈಟ್ ಸರಿ ಪಾಡಿ ಅಂತ. ಒಣಸಾಂಡ್ ಗೈಸ್, ಕೊಡದ ಕಜಿಪುಡಿ ಒಣಸು ಮಂತೆ. ಇತ್ತೆ ವ್ಲಾಗ್ ಎಂಡ್ ಮನ್ಪುನ ಟೈಮ್ ಬರ್ತದೆ. 9 ಗಂಟೆ ಉಂಡು, 9 ಗಂಟೆ ಆಂಡ್. ಸೊ ಅಂಚ ಈ ವ್ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತ್ಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚನೆ ಸಪೋರ್ಟ್ ಮನ್ಪುಲೆ. Okay, bye, good night.